ದಿನಕರುವಾರುಡ ಪಾರು ಕೂಡ ಪಾತರು ಯಾಪಲ ಪಾರು ಯಾಪ ಬರ್ಪಾರು ಯಾಪ ಬರ್ಪಾರು ಬಂದು ಒಂದು ದಿನ ಎಂಟು 2 ಜನಲ ಎನ್ನ ಲೆಕ್ಕದ ಎಂಟಲ ಹೋಗಲ್ಪ ಚಾಪರ್ತಿ ಯಾಕುಸ ಬಂದಾಗ ಎನ್ನ ಭರೋಸೆ ಗುರಿಯರು ದಿನಕರನ್ನ ಖಂಡಿತ ಬರ್ಪಾಸ ದಾಲ ಪೋಡಿಸಿ ಯಾನ್ ಭಾಷೆ ಕೊರ್ಪ ಭಾಷೆ ಕೊರ್ನ ಯಾಪಲ ತಪ್ಪುಜಿ ಯಾನ್ ಖಂಡಿತ ಈಗ ಬರ್ಬೋದು ಏನೋಟಿ ಕೆಲಸ ಮಾಡ್ತಾರೆ ಭರೋಸೆ ಹೊಂದಿರ್ತಾರೆ. ಆ ಭರೋಸೆ ಗೊತ್ತಿಲ್ಲಕ್ಕನೆ ಅಕ್ಕಲ ಪೂರ ಟೀಮ್ ಇದು ಬರ್ತದೆ ನನಗೆ ಬೆಂಬಲ ಪೂರ ಅಭಿನಂದನೆ ಮಾಡ್ಕೊಂಡು ನನ್ನ ಫ್ಯಾಮಿಲಿ ಜನಗಳಿಗೆ ನನ್ನ ನಿಖಿಲ ಕೈ ತುಪ್ಪು ನಿಖಲು ಮಾತಾಡಲ್ಲ ನಿಖಿಲಕ್ಕಿಲ ಕ್ಷೇತ್ರಡು ನಿಖಿಲಕ್ಕಿಲ ಕುಟುಂಬಡು ನಿಖಲು ನಿಖಿಲ ಏರಿಯಡು ನಿಖಲು ಪ್ರಚಾರ ಮಾಡ್ತದೆ ಆಯ್ನಾತ್ ಕೆಲಸ ನಿಖಲು ಮಾಡ್ತದೆ ಏರ್ನಲ್ಲ ಎಂತ ಬರ್ರೆ ನಿಖಲು ಒಂಜಿ ಬಯ್ಯದ ಬೊಕ್ಕ ಬಂಡ ಎಂಟು ಒಡಗಿಲ ಬರ್ರಾಪುಜಿ ಆಂಡ ಕಾಂಡದ ಪೊತ್ತುಲ ಎಲ್ಲ ಎತ್ತೊಂದು ಬೋಡು ಎನ್ನ ಕಾಂಡದ 8 ಗಂಟೆಯಲ್ಲಿ ಎತ್ತಂದಲ್ಲ ಏನು ಬರ್ಪೆ ಬಂದು ಭರವಸೆ ಬರೋದಿಲ್ಲ. ಇನ್ನೇನು ಕಾಂಡ ಸಿದ್ದಿಗೆ ತಲಪಾಡಿನಾಗಲ್ಲ ಟೀಮ್ ಎನ್ನ ಕಾಂಡ 5 ಗಂಟೆಯಲ್ಲಿ ಇರ್ತದೆ 5 ಗಂಟೆ ಬಂದು ಬತ್ತಂಜಿ ಹೊಟ್ಟೆ ಮುಟ್ಟ ಕೇಸವ ತಲಪಾಡಿ ಪ್ರಮುಖರ ಭೇಟಿ ಮಾಡ್ತದೆ ಅಂತ ಬರ್ತೆ ಕನ್ಫರ್ಮ್ ಬಯ್ಯದ ಮುಟ್ಟ ಬಂದ ನನ್ನ ಪುಣ್ಯಕ್ಲು ಒಂಜಿ 12 ದಿನ 13 ದಿನ ಉಪ್ಪುನು ಆಂಡ ಖಾಲಿ ಬಯ್ಯ ಪೀನ ಕಾಂಡ ಪೂರ ವೇಸ್ಟ್ ಆಪುಡು ಪೀನ ಅಂಚಾದ ಪುನ ಕಾಂಡಲ ಬಯ್ಯಲ 8 ಗಂಟಲ ನಮ್ಮ ಎಂಚಿತ್ರ ಒಂಜಿ 2 ಜನ ಇತ್ತಿನ ಎನ್ನ ಒಟ್ಟಿಗೆ ನಿಖಲ್ ನಿಖಲ ಏರಿಯಾ ಪರಿಚಯ ಮಾಡ್ತಾನೆ ಏನ 19 ಬಲಿ ಏನ್ ಬರ್ತದೆ ಆ ಏರಿಯಾ ಬರ್ತಾ ಬಂದ್ಬಿಡ ಪಾತ್ರ ನಿಖಲೋಡ ಬಂದಿಲ್ಲ. ನನ್ನ ಒಂಜಿ ಕಾರ್ನರ್ ಮೀಟಿಂಗ್ ಬೊಕ್ಕ ಮಲ್ಲ ಮೀಟಿಂಗ್ ಸಾರ್ವಜನಿಕ ಸಭೆ ಮಲ್ಪುಂಡು ಐಟ ದಿನಕರನ್ನ ಫಾರೂಕ್ ನಕ್ಲು ಇಳ್ಕೊಂಡಕ್ಲು ಮಾತಾಡಲ್ಲ ವಿಷಯ ಪೂರ ಈ ಕ್ಷೇತ್ರ ಆಗಿನ ಹೆಂಚಿನ ಮಾತ್ರ ಪಾತ್ರ ಅಕ್ಲು ಪೂರ ಅಂಚಾದ ಉಪ್ಪುನಾಗ ನಿಕ್ಕುಲು ಮಾತಾಡಲಿಲ್ಲ. ನಮ್ಮ ಅಧ್ಯಕ್ಷರು ಬಂಡೇರು ಎಂಚಿನ ಎಂಚಿನ ಮಲ್ತೊಂದುಲ್ಲೇರು ಯಾನು ಫಿರೋದಪ್ಪೆ ಯಾನು ಪಾಡುಜ್ಜಿ ಇನ್ನು ಇತ 3 ಗಂಟೆ ಮುಟ್ಟಲ್ಲ ಅಸ ಫಿರೋದಪ್ಪೆ ಕಾಂತ ಒಂಜಿ ಸುತ್ತಿ ಯಾನು ಮೂಲೆ ಉಳ್ಳೆ ಯಾನು ಕಾಂಡ ಬತ್ತಿನ ಇಲ್ಲಡೆಲ್ಲ ಬೋತಿಜಿ ಮೂಲೆ ಬಲ್ಲಿ ಬೋದು ಮೂಲೆ ಉಳ್ಳೆ ಆಂಡ ಒಂಜಿ ಫೋನ್ ಬರ್ತೀನಿ ಫಿರೋದಪ್ಪೆ ಯಾನು ಫಿರೋದಪ್ಪ ಟೈಮ್ ಮುಗಿಲಿ ಬಂಡೆ ಇನ್ನು ಅಸರಪ್ಪು ಬಂಡೆ ಬೇರೆ ಅಸರಪ್ಪ ಒಂಜಿ ಭಾಷೆ ಕೊರನ ಬಗ್ಗೆ ಫಿರೋಜ್ ಜಂಬರ್ ಅಂದ ನಿಖಲಿಗೆಲ್ಲ ಬಂದಿಲ್ಲ ನಿಕ್ಕಲು ಎನ್ನ ವಿಣ್ಣು ಮಂತು ಕೊರ್ಲಿ ಅವಕಾಶ ಮಂತು ಕೊರ್ಲಿ ಯಾನು ಭರೋಸೆ ಓಲ ಕೊರ್ಪಿಜ್ಜಿ ಆಂಡ ವಿಣ್ಣು ಮತ್ತಿನ ಬಕ್ಕ ಭರೋಸೆ ಕಲ್ಪ ಎನ್ನ ಕೆಲಸ ಮಲ್ತು ಜವಾಬ್ದಾರಿ ನಿಖಿಲದಲ್ಲಿ ಎನ್ನಡುಪ್ಪು ಯಾಪಲ ಭರೋಸೆಗೆ ಇಂದು ಕಲ್ಪನೆ ಉಡ್ಚಿ ಭರೋಸೆ ಇಚ್ಛೆ ಅಂತ ನಿಖಲು ಹೆಂಚಿನ ಕೆಲಸ ಅವನು ಅವು ಯಾನು ಮಲ್ತು ಕೊರ್ಪಣೆ ಅಂತ ನಿಖಲು ಎಲ್ಲ ಲೀಡರ್ ನಕ್ಕಲಡಿ ಯಾನು ಭರೋಸೆ ಒಂದು ಬರೋಂದರು ಒಂಜಿ ಸರಿ ಎಂತ ಅವಕಾಶ ಮಲ್ತು ಬರ್ಲಿ ಎಂತ ಸ್ವಂತ ಆಸೆ ದಾಲಿಜ್ಜಿ ಯಾನು ಪಕ್ಷದ 30 ವರ್ಷ ಇತ್ತೆ ನಿಖಲು ಗೊತ್ತುಂಡು ದೊಡ್ಡ ದೊಡ್ಡ ಸ್ನಾನ ಮಾಡಿ ಮೂಜಿ ಸರ್ತಿ ಕಾರ್ಪೊರೇಟರ್ ಆಗ್ತಾರೆ ಲಾಸ್ಟ್ ಟೈಮ್ ನೋಡಿ ಕಾರ್ಪೊರೇಟ್ ಕುರ್ಚಿ ಒಂದು ಗುಡಿ ಅಂತ ನಗರ ಅಧ್ಯಕ್ಷ ಆಗುತ್ತೆ ಸ್ಟೇಟ್ ವೈಸ್ ಪ್ರೆಸಿಡೆಂಟ್ ಆಗಿತ್ತೆ ಎಂಕಿ ಸ್ನಾನ ಮಾಡೋ ಬೋರ್ಡ್ ಕೊರು ನಡೀತಾರೆ ಆಂಡಲ್ಲ ಎನ್ನ ಒಂದೇ ಉದ್ದೇಶ ಯಾನು ಪಕ್ಷ ಕಟ್ಟಿನ ಯಾನು ಜನಕ್ಕೆಲ್ಲ ಓಟು ಕೇಳಿನ ಪಕ್ಷಡು ಜನಕ್ಕೆಲ್ಲ ಒಂಜಿ ಬೇನೆ ಬತ್ತೋಪಡ ಅವು ಕೆಲಸ ಆಪಿಜತ್ತ ಬೊಕ್ಕ ಆ ಪಕ್ಷ ದಾಯಿ ಓರಣೆ ಬಂದು ಯಾನು ಜನತಾದಳ ಸೇರಿ ಜನತಾದಳಗಳೇ ಯಾನು ಬಂತೆ ದಾಲಕು ಯಾನ್ ಪಕ್ಷ ಇತ್ತಿಂಡಲ್ಲ ಎಲ್ಲಂಜಿ ದಾಲ ಆಂಡ್ ಬಂಡ ಸುಮಾರು ಎನ್ನಡಲ್ಲ ಬಂತೆ ಮುರನ್ ಸೇರ್ನಾಗಲ್ಲ ಎಂಕ ದಾಲ ಆಂಡಲ್ಲ ನನ್ನ ಜನಕ್ಕಳು ದಾದ ಆಂಡಲ್ಲ ಯಾನು ಹೋರಾಟ ಮಲ್ಪ ಐಕೀರು ಬೆಂಬಲ ಕೊರಡು ಬೆಂಬಲ ಕೊರಜಿನ ಯಾನು ನಿಖಿಲ್ನೆಲ್ಲ ಬಿಡ್ತಿದ್ದಿ ಬರ್ತಾರೆ ಅಧಿಕಾರ ಬರ್ಪುಂಡು ಪೋಪುಂಡು ಅವು ಬ್ಯಾತ ವಿಷಯ ಆಂಡಲ್ಲ ರಸ್ತೆ ತೋಡು ಗೀಡು ಮಲ್ಪುಣ ಎಂಗಳ ಜವಾಬ್ದಾರಿ ಒಬ್ಬ ಏರಾಂಡ ಒಂಜಿ ಪ್ರತಿನಿಧಿ ಆಯ್ತ ಪಂಚಾಯತಿ ಮೆಂಬರ್ ಆಯ್ತು ನೀವು ಅಖಿಲ ಒಂಜಿ ಅನುದಾನ ಅವು ಮಲ್ಪಡೆ ಎಂಟು ಟ್ಯಾಕ್ಸಿ ಕಟ್ಟಿನ ದುಡ್ಡು ಎಂಟು ಮಲ್ಪಡೆ ಮಲ್ಪಂದ ಫುಲ್ಲನ ಸಾಧ್ಯ ನಿಜ್ಜಿ ಅವು ತೋಡುಲ ಮಲ್ಪಡು ರೋಡುಲ ಮಲ್ಪಡು ದಾಲಾನ ಮಲ್ಪಡು ಅವು ಮುಖ್ಯ ಎಂಕ್ಲಿಗೆ ಎಂಕ್ಲು ಅವು ದಾಲ ಎಂದತ್ತು ಅವು ಸಹಜ ಎಂಕ್ಲು ಟ್ಯಾಕ್ಸಿ ಕಟ್ಟಿನ ದುಡ್ಡು ಎಂಕ್ಲು ಮಲ್ಪಡು ಆಂಡ ಉಪ್ಪು ನೆಂಚಿನ ಪಂಡ ರಾತ್ರಿ ಜಪ್ಪರ್ ರೀತಿ ಇಲ್ಲಡಿ ಏರು ಮಲ್ತಿನ ತಪ್ಪು ಇಲ್ಲಡಿ ಕಿಲಕಿಲ ಪೂರ ಪತಂಗೊಂದು ಪೊಲೀಸ್ದವ್ರು ಕೇಸ್ ಮಾಡೋದಿಲ್ಲರು ಐಕೆ ಏರಾಂಡ ಉತ್ತರ ಕೊಡ್ತಾರ ಐಕಾರ ಏರು ಕೇನುವೇರ ಐಕಾರ ಏರಾಂಡ ಹೋರಾಟ ಮಲ್ಪಾರ ಅವು ಪ್ರಮುಖ ಅದು ಬೋಡು ಪಾಪ ಇಚ್ಛಾಂದ ನಕ್ಕಲ ಪತ್ತೊಂದು ಬೋಪುನು ಯಾರೋ ಫೋರನ್ ಎಲ್ಲ ಬೋಪುನ ಜೈಲು ಪಾಡ್ಕೊಂಡು ఆయన ಲೈಫ್ ಹಾಳು ಮಾಡ್ಕೊಂಡು ಕೇನಾಗ ಪತ್ತನಾಗ ದಾದ ಬಂದ್ಕೊಂಡು ಯಾನು ಕೇನು ಅಂತ ಪೊಲೀಸ್ ಸ್ಟೇಷನ್ ಫೋನ್ ಮಾಡ್ತಾರೆ ಮುಕ್ಳು ಏರೇ ಫೋನ್ ಮಾಡ್ತಾರೆ ದೇವರೇ ಗೊತ್ತು ಫೋನ್ ಒಂಜು ಮಲ್ಪೇರು ಆಂಡ ಪನ್ಕೊಂಡು ಅಗ್ಲ ಪೊಲೀಸ್ ಒಂಜಿ ಉತ್ತರ ಕೊಡ್ಪೇರು ಸರ್ ಅವ್ಕೆ ಇಂಚ ಇಂಚ ಸರ್ ಅವು ಇಂಚ ಇಂಚ ಒಂಜಿ ಒಂದು ಮುಗ್ಲಿತ್ತ ಡಿಪಾರ್ಟ್ಮೆಂಟ್ ಒಂಜಿ ಒಪ್ಪಿದ್ದಾಂಡ ಅವ್ನು ಪಿ ಎಫ್ I ఉంది ಎಂಕ್ಲ ಲೀಡರ್ ಪಿ ಎಫ್ I ಬಂಡ ಅಂದ ಅವ್ನಿಗೆ ತೂಲೆ ಬಂದು ಅವು ಏರು ಒಂಜಿ ಎಂಕರ್ ಮಲ್ಪುನ ಒಂಜಿ ಮೂರ್ಖತನದ ಮುಕ್ಕಳು ಮಲ್ತೊಂದಿದ್ದೇವೆ ಅಂಚಾದ ಇನ್ನಿತ ಪರಿಸ್ಥಿತಿ ಎಂಕಲ ಆಯ್ನ ಈ ನಮ್ಮ ಜಿಲ್ಲೆಡು ನಮ್ಮ ಈ ಉಲ್ಲಾನ ಕ್ಷೇತ್ರ 30,000 ಓಟು ನಿಕ್ಕಳು ವಿನ್ ಮಾಡ್ತು ಗಡ್ಬಿಡದ ಒಂಜಿ ಅಹಂಕಾರ ಅಂಡು ಎನ್ನ ಲೆಕ್ಕೇರು ಅಹಂಕಾರ ಧೈರ್ಯ ಇತ್ತಿಂದ ತಾಕತ್ ಇತ್ತಿಂದ ಎನ್ನ ಹತ್ರ ಬೇಡ ಎಂಕ ನಿನ್ನ ತಾಕತ್ತು ದುಡ್ಡುದ ತಾಕತ್ತು ಇಜ್ಜಿ ಆಂಡ ಜನರ ತಾಕತ್ತು ಎನ್ನಡ ಉಂಡು ದುಡ್ಡಿನ ತಾಕತ್ತು ಎನ್ನ ಗೊತ್ತಿಜ್ಜಿ ಯಾನು 5 ವರ್ಷ ರಾಜ್ಯಗಳು ಇತ್ತಿದ್ದಿಲ್ಲ, ಮೇಯರ್ ಇತ್ತಿದ್ದಿಲ್ಲ, ಕಾರ್ಪೊರೇಟರ್ ಆದ್ರೆ ದುಡ್ಡು ದಾಸೆ ಪೋತಿ ಜಾಣ ಜನಕ್ಕನ ಪ್ರೀತಿನೂ ಕಲ್ತಿದ್ದೆ. ಇಡೀ ಡಿಸ್ಟ್ರಿಕ್ಟ್ the ಜನ ಎನ್ನೋಡು ಪ್ರೀತಿ ಇಡೋಣ ದಾಯ ಪನ್ನಂಡ ಒಂಜಿ ಮೋಕ್ಯ, ಆ ಮೋಕ್ಯನ ದೀತಾನೆ ನಿನ್ನ ದುಡ್ಡು ಮಲ್ಪಣ ಯಾನತ್ತಿ ಏತು ಕೋಟಿ ಸಾವಿರ ಕೋಟಿ ಏತು ಮಲ್ಪದಂಡ ಪೂರ ಜನకు ನಿನ್ನ ತೋಚ್ಪಾರಲಿಕ್ಕೆ ಅಗರ್ನ ಏತು ಅಗರ್ನ ಉಂಡು ಏತು ಏತು ಅಗರ್ನ ಉಂಡು ಉಂಡು ಜನಗಳಿಗೆ ತೋಚ್ಪಾರ ಪನ್ಪುನ ಪಾತ್ರ ಬಣಂದುಲ್ಲೆ. ಯಾಪಾಲ ಒಂಜಿ ಅಹಂಕಾರದ ಪಾತ್ರ ಏರಿಗೆಲ ಪನ್ನೊಡ್ಚಿ ಎಂಟತ್ತು ಏರಿಗೆಲ ಅವಳು ಯಾನ್ಲ ಏನ ಒಟ್ಟಿಗೆ ಇಟ್ಟಿನಿ ಎಂಗ್ಳು ಒಟ್ಟಿಗೆ ಎಂಗ್ಳು ಕೆಲಸ ಮಾಡ್ತೀನಿ ಪಕ್ಷಗಳು ಎನ್ನ ಎದುರು ಯಾನ್ಲ ಏನ ಒಟ್ಟಿಗೆ 97 ಕಾರ್ಪೊರೇಷನ್ ಎಲೆಕ್ಷನ್ ಯಾನ್ ಬಂದರ್ ಕ್ಷೇತ್ರ ಉಂಟಿದ್ವಿ, I ಅತ್ತವರ ಕ್ಷೇತ್ರ ಉಂಟಿದ್ದು ಡಿಪಾಸಿಟ್ ಇಜ್ಜ ಅಂದ್ರೆ ಅರ್ಥ ಬರ್ತಿದ್ವಿ ಮೂಲ ಬರ್ತೀನಿ 180 ಟಿಕೆಟ್ ನಾನು ಯಾನ್ ವಿನ್ನಾದ್ ಯಾನ್ ಬಂದರ್ ಯಾನ್ ಕಾರ್ಪೊರೇಟರ್ ಆದ ಮೂಜಿ ಸರ್ತಿರ ವಿನ್ನಾದ್ ಹೋಗ್ತೀನಿ. ಅಂಚಾದ ಕೂಡ ಯಾಪಾಲ ಜನ ಎಂಚಿನ ಬಣ್ಣ ಜನಕ್ಕೆಲ್ಲ ಒಂಜಿ ಆಶೀರ್ವಾದ ನಿಕ್ಕು ತಿನ್ನ ಬಕ್ಕ ತಿಕ್ಕಿನ ಬಕ್ಕ ಆ ಜನಕ್ಕೆಲ್ಲ ಒಂಜಿ ಕೆಲಸ ಮಾಡ್ಕೊಂಡು ಕೊರ್ಪಿನ ಒಂಜಿ ಯೋಗ್ಯತೆ ನಿಕ್ಕು ಪೋಡು ಆ ಒಂದು ಪಾತ್ರ ಏನು ಬಣ್ಣಂದುಲ್ಲೆ. ಎಂಕ್ ಬೇಜಾರಾಗ್ತದೆ ಯಾ ದಾದ ಇಂದು ಪಾತ್ರ ಒಂಜಿ ಎಂಕ್ ಮನಸ್ಸಿದ ಒಂಜಿ ಬೇಜಾರೆ. ಯಾಪಲ ಒಂಜಿ ಜನಕ್ಕುಳ್ಳಿಕ್ಕೆ ಐಕ್ಯ ಮಲ್ಪಣ ಎಂಕಲ ಬೇಡ ಉಂಡು ಎಂಕಲ ಒಂಜಿ ಬೇಡನ್ನು ತೆರೆಯೋಡು ಎಂಕುಳ್ಳಿಕ್ಕೆ ರಾತ್ರಿ ಪಗಲು ಈ ಮಲ್ತಿನ ಕೆಲಸ ಈತ ಈತ ಇಲ್ಲದ ಜನಕ್ಕುಲು ಈತ ಕಷ್ಟ ಬರ್ತದೆ ರಾತ್ರಿ ಪಗಲು ಬರ್ತದೆ ಮೂಜಿ ಸರ್ತಿ ವಿನ್ನಾಕ ಬಂತು ಕಟ್ಬಿಡ್ಲಿ ಅಕಲ ಎಂಚಿನ ಮಲ್ತು ಕೊಡಿ ಅಂತ ಒಂಜಿ ಪನ್ನೋಡು. ಅಂಚಾತ ಜನಕ್ಕಲ ನಿಕ್ಕಲು ಎಂಚಿನ ಕಂಡವಳು ಇನ್ನು ಎಲ್ಲ ಮೀಟಿಂಗ್ ಉಂಟು ಹೆಂಗೆ ಗೊತ್ತುಂಟು ಮಲ್ಲ ಮಲ್ಲ ಲೈತೇರಿ ಮಲ್ಲ ಮಲ್ಲ ದುಡ್ಡು ಲೈತೇರಿ ಮೀಟಿಂಗ್ ಒಬ್ಬ ಎಂಚಿನ ಇತ್ತುಂಡಲ್ಲ ಓ ಇಂದು ಬರ್ತಿಂಡಲ್ಲ ನಿಕ್ಕಲು ಒಂಜೇ ನಿರ್ಧಾರ ತಪ್ಪಲೆ ನಿಕ್ಕಲು ರಾತ್ರಿ ಪಗಲು ಕೆಲಸ ಮಲ್ಪಲೆ ಎನ್ನ ಐಕ್ಯ ಮಲ್ತು ಕಟ್ಬಿಡ್ಲಿ ನಿಕ್ಕಲ ಶಬ್ದವನ್ನು ಫಸ್ಟ್ ಎನ್ನ ಕಟ್ಬಿಡ್ತಾರೆ ಎಮ್ ಎಲ್ ಅಂಡ್ ಫಸ್ಟ್ ಕೌನ್ಸಿಲ್ ಏತು ಮಲ್ಲ ಜನ ಅವಳು ಏತು ಎಲ್ಲ ಜನ ಅವಳು ಎನ್ನ ಪಾತ್ರ ಪಾತ್ರ ಓಲ್ ಅಸೆಂಬ್ಲಿಗಳ ಪಾತ್ರಗಳು ಎನ್ನ ಪಾತ್ರವೇ ಎನ್ನ ಸಬ್ಜೆಕ್ಟ್ ಜನಕಲ ಸಬ್ಜೆಕ್ಟ್ ಜನಕಲ ಹೋರಾಟಕ್ಕೋಸ್ಕರ ನನ್ನ ಪಾತ್ರ ಬಂದು ನಿಕ್ಕಲೋಡ ಪಾತ್ರದ ಎಂಕ್ ಕಾರ್ಯಕ್ರಮ ಮಸ್ತ್ ಕಾರ್ಯಕ್ರಮ ಲೈಕ್ ಅನ್ನು ಪೋಂದು ಲೈಕ್ ಅದು ಎನ್ನ రెండు ಪಾತ್ರ ಮುಗಿದ. ಜೈ ಹಿಂದ್, ಜೈ ಕರ್ನಾಟಕ.